Hi love birds family, guys, good morning ಮಾತೆರೆಗ್ಲ. ಈ video ತೂವೊಡ್ದುಂಬು ನಿಕುಲು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ಯ ಜಡ ಒಂಜಿ ಸಬ್ಸ್ಕ್ರೈಬ್ ಬಟನ್ ಒತ್ತುಲೆ, ಅಂಚನೆ ಶೇರ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ. ಏತಾಪುಣಾತ್ ನಿಕಲ್ನ ಫ್ಯಾಮಿಲಿ ಮೆಂಬರ್ಸ್ ಕಾವಡ್, ಫ್ರೆಂಡ್ಸ್ ಕಾವಡ್, ಈ ವಿಡಿಯೋನು ಆಯ್ನಾತ್ ಶೇರ್ ಮನ್ಪ್ಲೆ. ಓಕೆ, ನಾನು ಆಯ್ತು ನಮ್ಮ ವಿಡಿಯೋನು ಸ್ಟಾರ್ಟ್ ಮನ್ಪುಗ. ಗೈಸ್, ಮಾತ ಕಾತೊಂದಿತ್ತಾರತೆ, ಒಂಜಿ ನಾರ್ಮಲ್ ಡೆಲಿವರಿದ ಎಕ್ಸ್ಪೀರಿಯನ್ಸ್ ಪನಿ ಬೊಕ್ಕ ಒಂಜಿ ಪೆದ್ಮೆದಿನ ಬಗ್ಗೆ ಒಂಜಿ ಪನ್ಪೆ ಬಂದಿತ್ತೆ ನಿಕ್ಲೆಗ್. ನಾರ್ಮಲ್ ಡೆಲಿವರಿ ಆಂಡಲಾವು ಪೆದ್ಮೆದಿನ ಅತ್ತಂದು ಬಂದಿತ್ತೆ. ಒಂಜಿ ಆತ್ ನಮಕ್ ಕಷ್ಟ ಆಪುಂಡು. ಎಂಕಂದತ್ತು ಒಂಜಿ ಪ್ರತಿ ಒಂಜಿ ಪೊಣ್ಣಗ್ಲ ಈ ಒಂಜಿ ಪನ್ಪೆರ್ತಲೆ ಪೆದ್ದುನ ಆಂಡಲಾವು ಮಸ್ತ್ ಜನ ಹೈಯೆಸ್ಟ್ ಅವೇ ಪನ್ಪಿನ ಪೆದ್ದುನ ಆಂಡಲಾವು ಈ ಪೆದ್ಮೆದಿ ಅತ್ತು. ಗಾಯ್ಸ್, ಯಾನಿಕ್ಲೆಗ್ ಈ ವಿಷಯ ಪನ ಪಂದ್ ಪೋಡಿ ಕಟ್ಟ ಅವನೊಂದು ಏಪೋಗ್ಲ ಎನ್ನೊಚ್ಚಿ ದಾಯಪಂಡ ಯಾನ್ ಇತ್ತಿನೇನೆ ಪನ್ಪಿನಿ. ಎಂಕ್ ಸ್ವತಃ ದಾದ ಆತಂಡು ಆ ಎಕ್ಸ್ಪೀರಿಯನ್ಸ್ ನಿಕಲ್ ನೊಟ್ಟಿಗೆ ಯಾನ್ ನೀನು ಶೇರ್ ಮನ್ಪೆ. ಐಕ್ ಎಕ್ಸ್ಟ್ರಾ ಆ್ಯಡ್ ಮಂತದಾವಡ್ ಯಾನ್ ಪನ್ಪುಜಿ. ಎಂಕ್ ಎಂಚಿನ ಫೀಲ್ ಆತಂಡು ಯಾನ್ ಅವೆನ್ ನಿಕಲೆಗ್ step by step ಅದು ಪನ್ಪೆ. ಸುರು ಗೈಸ್, ಯಾನ್ ಒಂಜಿ 3 ಡೇಸ್ ಹಾಸ್ಪಿಟಲ್ ಇತ್ತೆ. ಫಸ್ಟ್ ಯಾನ್ ಎಂಚಿನ ಎಂಕ್ ಫಸ್ಟ್ಗೆ ಪೆದ್ದದಾಯಿ ಬೊಕ್ಕ ಎಂಕ್ ಕೊರ್ತೀನಿ. ಫಸ್ಟ್ ಡೇ ನಮಕ್ ಒಂಜಿ ಸ್ಟಿಚಸ್ ದ ಬೇನೆ ಆತು ಗೊತ್ತಿಪ್ಪುಜಿ, ಗೊತ್ತಾಪಿಲ್ಲ ಇಜ್ಜಿ. ನೆಕ್ಸ್ಟ್ ಡೇ ನಮಗ್ ಗೊತ್ತಾಪುಂಡು ಸ್ಟಿಚ್ ಪಾಡ್ದೇರು ಪಂದ್. ಅತನೆಟ ನಮಕ್ ಸ್ಟಿಚ್ ಉಂಡುಂದು ಫೀಲ್ ಆಪುಜಿ. ನೆಕ್ಸ್ಟ್ ಡೇ ಬೊಕ್ಕ ನಮಕ್ ಸ್ಟಿಚ್ ದ ಬೇನೆ ಸುರು ಆಪುಂಡು. ಗಾಯ್ಸ್, ಯಾನ್ ನಿಕ್ಲೆಗ್ ಫಸ್ಟ್ಗೆ ಪನೊಡು ಆಂಡ, ಪ್ರೆಗ್ನೆಂಟ್ ಆಯ್ ಬೊಕ್ಕ ಒಂಜಿ ಪ್ರೆಗ್ನೆನ್ಸಿದ ಜರ್ನಿ ಒಂಜಿ ಬ್ಯೂಟಿಫುಲ್ ಜರ್ನಿ ಯಾನ್ ಪಂದಿತ್ತೆ. ಮೆಗ್ದಿ ಏಪಲ್ ಹೆಂಗೆ ಮಕ್ಕರ್ ಪನ್ಪೋಲು. ಆ್ಯಕ್ಚುಲಿ ಇಜಿಂಡಲ ಒಂಜಿ ಜರ್ನಿ ಒಂಜಿ beautiful journey. After delivery ಆಯ್ ಬೊಕ್ಕದ ಜರ್ನಿ ಎನ್ನ ಮೆಗ್ದಿ ಇಕ್ತಲ್ಲ ಮಕ್ಕರ್ ಮನ್ಪೋಲೆ. ಎಂಕ್ ಪನ್ನೊಂದಿತ್ತ ಪ್ರೆಗ್ನೆನ್ಸಿದ ಜರ್ನಿ ಎಡ್ಡೆ ಎಡ್ಡೆ ಎಂಡೆ ಯಾ ಪಂಡೆ. ಇಜಿಂಡ ಇಜ್ ಇಜಿಂಡಲ ಪ್ರೆಗ್ನೆನ್ಸಿದ ಜರ್ನಿ ಎಡ್ಡೆ ಅಂಡ ಒಂದು ಪೆದ್ಮೆದಿನ ಜರ್ನಿ ಬೊಡ್ಚಿ ಬಂದು. ಗಾಯ್ಸ್, ಐತೆ ನಮ್ಮನ ಮಾತ ಒಂಜಿ ಪನ್ಪೆರ್ತುಲೆ, ನಮ್ಮ ಪೆದ್ದದಾಯ ಬೊಕ್ಕ ಒಂಜಿ ಬಾಲೆನ್ ಎಂಚ ತೂಪೇರ್ತುಲೆ, ಜಾಗ್ರತೆ ತೂಪೇರು, ಅಂಚೆನೆ ಪೆದ್ಮೆದಿನ್ಲ ಜಾಗ್ರತೆ ತೂವೋಡು. ಬಾಲದಲ್ಲ ಕರಿ ಪೆದ್ಮೆದಿನ ಒಂಜಿ 2 ತಿಂಗೊಲಾಂಡಲ ಜಾಗ್ರತೆ ತೂವೋಡು ಅಂತ ಪನ್ಪೇರು. ಅವ ದಾಯ ಜಾಗ್ರತೆ ತೂವೋಡು ಯಾನಿಗ್ಲೆಗ್ ಇತ್ತೆ ಪನ್ಪೆ. ಗಾಯ್ಸ್, ಯಾನಿತ್ತೆ ನಿಕ್ಲೆಗ್ ಎನ್ನ ಫಸ್ಟ್ ಹಿಡ್ದು ಬತ್ತಿನ ಲಾಸ್ಟ್ ಮುಟ್ಟದ ಎಕ್ಸ್ಪೀರಿಯನ್ಸ್ ಯಾನಿ ಪೆದ್ಮೆದಿನ ಒಂಜಿ ಜರ್ನಿದ ಪನ್ಪೆ. ಗಾಯ್ಸ್, ಯಾನ್ ಅವೇ ಪಂಡೆ ನಿಕ್ಲೆಗ್, ಮೂ ಯಾನ್ 3 ದಿನ ಹಾಸ್ಪಿಟಲ್ ಇತ್ತೆ. 3 ದಿನಟ್ ಫಸ್ಟ್ ಡೇ ಎಂಕ್ ಸ್ಟಿಚ್ದ ಬೇನೆ ಗೊತ್ತಾತಜಿ. ನೆಕ್ಸ್ಟ್ ಡೇ ಸ್ಟಿಚ್ದ ಬೇನೆ ಗೊತ್ತಾತಂಡು. ಎಂಕ್ ಒಟ್ಟುಗೆ ಆಜಿ ಸ್ಟಿಚ್ ಬೂಡ್ದುಂಡು. ಅಂಚನೆ ಫಸ್ಟ್ಗೆ ಎಂಕ್ ದಾತ ಕೊಡ್ತೇರು ಪಂಡ ಕಾಲ ಜೀರಿಗೆ ಕೊಡ್ತೇರು. ಕಾಲ ಜೀರಿಗೆ ಪಂಡ ನಿಕ್ಲೆಗ್ ಅಂಗಡಿಡ್ ಮಾತ್ ಓ ಅಂಗಡಿಡ್ ಪೋತ್ಕೆಂಡಲ ನಿಕ್ಲೆ ಕಾಲ ಜೀರಿಗೆ ತಿಕ್ಕೊಂಡು. ಕಾಲ ಜೀರಿಗೆದ ಕಷಾಯನ ಕೊರ್ಪೇರು. ಅವು ಸೇಮ್ ನಮ್ಮ ಜೀರಿಗೆದ ಕಷಾಯ ಉಂಟುಲೆ, ಅಂಚನೆ ಅವೇನು ನೇಡು ಪಾದು ಕೊದ್ದಾವನ. ಫಸ್ಟ್ಗೆ ಅವು ಕಾಲ ಜೀರಿಗೆ ಕೊರ್ಪೇರು. ಅವು ಕೈಪೆ ಪಂಡ ಒಂಜಿ ಓಲ ಒಪ್ಪಂದು ಆಯ್ತಾತ್ ಕೈಪೆ. ಈ ಕೈ ಬೇಯೋಡ್ಲ ಪನ್ಪೇರು, ಕೈ ಬೇಯೋಡ್ಲ ಕೈಪೆನಾ ಅಂದ ಮೋಸ್ಟ್ಲಿ ಗೊತ್ತು ಜೆಂಕ್. ಆತ್ ಕೈಪೆ ಇಪ್ಪುಂಡು ಕಷಾಯ. ಅವು ಪಂಡ ನಮ್ಮನ ಬಾಡಿ ಫುಲ್ಲು ತಂಪು ಉಪ್ಪುಂಡು. ನಮ್ಮ ಪೆದ್ದದ ಬತ್ತಿ ಬೊಕ್ಕ ನಮ್ಮ ಜೀವ ಇಡೀ ತಂಪು ಉಪ್ಪುಂಡು. ಅದಕ್ಕೋಸ್ಕರ ಅವೇನು ಬಾಡಿ ಹೀಟ್ ಆವೆರೆಗೋಸ್ಕರ ಕಾಲ ಜೀರಿಗೆ ಫಸ್ಟ್ ಕೊರ್ಪಿನ ಒಂಜಿ ಕಷಾಯ ನಂಕ್. ಅಂಚೆನೆ ನೆಕ್ಸ್ಟ್ ಒಂಜಿ ಫುಡ್ ಎಂಚ ಪೋಪುಂಡು ಪಂಡ, ಫುಡ್ ನಮಕ್ ಆಯಿಲ್ದ ತಿನ್ರೆ ಇಜ್ಜಿ. ಪಂಡ ನಿಕ್ಲೆ ಗೊತ್ತಾಣತೆ, ಒಗ್ಗರಣೆ ಪಾಡ್ದಿನ ಕಜಿಪುಲೇನು ತಿನ್ರೆ ಇಜ್ಜಿ. ಎಣ್ಣೆಡ್ ಕೈದಿನ ತಿನ್ರೆ ಪೂರ ಉಪ್ಪುಂಟುಲೆ, ಅವೆಲ್ಲ ನಂಗೆ ತಿನ್ರೆ ಇಜ್ಜಿ. ಆಯಿಲ್ ಕಂಟೆಂಟ್ ಒಂಚೂರ್ಲ ಮುಟ್ಟರೆ ಇಜ್ಜಿ ನಂಗೆ. ಅಂಚೆನೆ ಎಂಕ್ ಒಣಸುಗ್ ದಾದ ಕೊಡ್ತೇರು ಪಂಡ, ಸೆಕೆಂಡ್ ಡೇ ಸುವರ್ಣ ಕಂಡೆ ಕಜಿಪು ಕೊಡ್ತೇವೆ. ಸುವರ್ಣ ಕಂಡೆಗ್ಲ ವಿದೌಟ್ ಆಯಿಲ್ ಪಾಡ್ದು, ಖಾಲಿ ಒಂಚೂರು ಬೇಪಾದು ಸುವರ್ಣ ಕಂಡೆ ನೀರುಳ್ಳಿಡು ಆತೆ ಕೊಡ್ತೀನಿ. ಅರೆಪ್ ಗಿರೆಪ್ ದಾಲ ಇಜ್ಜಿ, ಪಾಡ್ರೆ ಇಜ್ಜಿ ಪನ್ಪೇರು ಫಸ್ಟಿಗೆ. ಅಂಚ ಅದು ಆತೆ ಕೊಡ್ತೀನಿ ಗಾಯ ನುಂಗರೆಗೋಸ್ಕರ. ಅಂಚನೆ ನೆಕ್ಸ್ಟ್ ದಾದ ಕೊಡ್ತೇರು ಪಂಡ ಉಪ್ಪಡ್ಡು. ನೆಕ್ಸ್ಟ್ ಉಪ್ಪಡ್ಡು ದೊಟ್ಟುಗು ಉಂಡ್ರೆ ಇದು ಈ ಟೈಮ್ಡ್ ಏರೆಗ ಉಪ್ಪಡ್ಡು ದಾಸ್ತಿ ಉಂಟುಲೆ ಆ ಟೈಮ್ಡ್, ಈ ಟೈಮ್ಡ್ ಉಪ್ಪಡ್ಡು ಪೂರ ತಿನ್ನೊಲಿ ನಿಕ್ಲೆಗ್. ಅಂಚ ಅದು ಜಾಸ್ತಿ ಹೈಯೆಸ್ಟ್ ಉಪ್ಪಡ್ಡೆ ನಮಕ್ ಗಂಜಿ ಗಂಜಿ ಪರ್ರೆ ಇಜ್ಜಿ. ನೆನಪ್ದಿಲೆ, ತೆಲಿತ ತೆಲಿ ಮುಟ್ರೆನೆ ಇಜ್ಜಿ. ನುಪ್ಪುನು ಅರ್ತದು ಶೋಕ್ ಮಂತದು ನುಪ್ಪುಗು ಒಂಜಿ ಉಪ್ಪಡನ್ ಪಾಡ್ದು ನಮ್ಮ ಕಜಿಪುಡು ಉನೋಡು. ಈ ಎಂಕ್ ಹಾಸ್ಪಿಟಲ್ಡ್ ಕೊಡ್ತೀನಿ ಒಂಜಿ ಸುರುಣ ಕಂಡದ ಕಜಿಪುಲ, ನೆಕ್ಸ್ಟ್ ಉಪ್ಪಡ್ಲ ಆತೆ. ನೆಕ್ಸ್ಟ್ ಯಾನ್ ಹಾಸ್ಪಿಟಲ್ ಹಿಡ್ದು ಬತ್ತಿ ಬೊಕ್ಕ ಇಲ್ಲಾಗ ಬರ್ಪೈತೆ. ನಿಕುಲು ಆ ವಿಡಿಯೋ ತೂತಾರೆ ಇಲ್ಲ ಬರ್ಪಿನ. Next ಒಂಜಿ ಫೋರ್ತ್ ಡೇ ಪನ್ಪಿರ್ತಲೆ ನಾಲ್ನೇ ದಿನತ್ತಾನಿ ಎಂಕ್ ಫಸ್ಟ್ ದಾದ ಕೊರಿಯರ್ ಪಂಡ ಈ ಓಮದ ಕಷಾಯ ಕೊಡ್ತೇವೆ. ಕಾಂಡೆ ಕಾಂಡೆ ಬಜಿ ಬಂಜಿಗೆ ಬರೋಡ್ಗೆ ನಮ್ಮ ಓಮದ ಕಷಾಯನ. ಓಮದ ಕಷಾಯಗ್ ದಾದ ಪೂರ ಪಾಡುವೆರ್ ಪಂಡ ಓಲೆ ಬೆಲ್ಲ ಪಾಡುವೆರ್, ಓಮ ಪಾಡುವೆರ್, ಗೀ ಪಾಡುವೆರ್. ಒಂದೇನು ಪೂರ ಪಾಡ್ದು ಶೋಕ್ ಮಂತದು ಅವೆನ್ ಕೊದ್ಯಾದ್ ಪೂರ ಎಂಚನ ಮಲ್ಪುವೆರ್. ದೊಡ್ಡ ಗೊತ್ತುಂಡು ಆ್ಯನ್ ನಿಕ್ಲೆಗ್ ಅವು ಪನ್ಪೆ ಖಾಲಿ ಅನ್ ಪನೊಂದು ಪೋಪೆ ಒಂದು ಎಂಚಿನ ಪಂದ್. ಅಂಚ ಆ ಓಮದ ಕಷಾಯನ ಖಾಲಿ ಬಜಿ ಬಂಜಿ ಕೊರ್ಪೇರು. ಒಂದು ಮೂಜಿ ದಿನ ಕೊರ್ಪೇರು, ನಾಲ್ನೇ ಐದನೇ ಆಜನೇ ದಿನ ತಾನಿ ಮೂಜಿ ಡೇ ಕಂಟಿನ್ಯೂ ಆಪುಂಡು ಕಷಾಯ. ಅಂಚನೆ ನೆಕ್ಸ್ಟ್ ದಾದ ಕೊರಿಯರ್ ಪಂಡ ನೆಕ್ಸ್ಟ್ ಮೂಜಿ ದಿನ, ನೆಕ್ಸ್ಟ್ ಮೂಜಿ ದಿನ ಉಪ್ಪುನತೆ ಎಂಕ್ ಒಂದು ಕೊರಿಯರ್ ಬೆಳ್ಳುಳ್ಳಿದ ಗಂಜಿ ಪನ್ಪೆರ್ತುಲೆ. ಬೆಳ್ಳುಳ್ಳಿದ ಗಂಜಿ ಸೇಮ್ ಮೆತ್ತದ ಗಂಜಿ ಉಪ್ಪುಂಟುಲೆ ಅಂಚನೆ ಬೆಳ್ಳುಳ್ಳಿದ ಗಂಜಿ ಪಂದ್ ಉಪ್ಪುಂಡು. ಬೆಳ್ಳುಳ್ಳಿದ ಗಂಜಿನ್ಲ ಕೊರ್ಪೇರು. ಜಾಸ್ತಿ ಬೆಳ್ಳುಳ್ಳಿ ಪಾಡೋಡು, ಐಕ್ ಗೀ ಬೆಳ್ಳುಳ್ಳಿ ಪೂರ ಪಾಡೋಡು. ಬೆಳ್ಳುಳ್ಳಿದ ಗಂಜಿ ಆಯ್ ಬೊಕ್ಕ ನೆಕ್ಸ್ಟ್ ಎಂಕ್ ಈ ತೇರದ ಕೆತ್ತದ ಒಂಜಿ ಗಂಜಿನ್ ಕೊರ್ಪೇರು. ತೇರದ ಕೆತ್ತದ ಗಂಜಿನ ಎಂಚ ಮನ್ಪುನ್ ಪಂಡ ಸೇಮ್ ಮೆತ್ತದ ಗಂಜಿದ ಲೆಕ್ಕನೆ, ಬಟ್ ಅರಿತೊಟ್ಟು ಪಾಡ್ನಾಗ ನಮ್ಮ ಆ ಕೆತ್ತೆ ನೋಡತೆ ಕೆತ್ತೆನ ಪೂರ ಸಪ್ರೇಟ್ ಮಂತದ್ದು ಒಂಜಿ ಕುಂಟುಡು ಪಾಡ್ದು ಶೋಕ್ ಮಂತ್ ದೆಕ್ಕದು ಕುಂಟುಡು ಪಾಡ್ದು ಕಟ್ಟದು ಆಗ ಒಂಜಿ ಬೇಯರ ದೀವೋಡ್ಗೆ ದಾಯೆ ಐತ ಕಣ್ಣೀರು ಪೂರ ಬೂರೋಡು ಪಾ ಒಂದು ತೇರದ ಕೆತ್ತದ ಐತ ಕಣ್ಣೀರು ಮಾತ್ರ ಬೂರ್ರೆ. ಅಂಚಾದ ಅವು ಒಂಜಿ ತೇರದ ಕೆತ್ತದ ಒಂಜಿ ಗಂಜಿ ಮಂತ್ ಕೊಡ್ತೇರು. ನೆಕ್ಸ್ಟ್ ಎಂಚಿನ ಉಪ್ಪುಂಡು ಸಾಸಿಮೆದ ಗಂಜಿ. ನೆಕ್ಸ್ಟ್ ಮೂಜಿ ದಿನ ಸಾಸಿಮೆದ ಗಂಜಿ ಉಪ್ಪುಂಡು. ಸೇಮ್ ಮೆತ್ತದ ಗಂಜಿದ ಲೆಕ್ಕನೆ ಅವುಲ. ಅಂಚ ಒಂದೀತ್ ಪೆದ್ಮೆ ದಿನ ಮರ್ದು ಪನ್ಪೆರ್ತಲೆ ಅವು. ಅಂಚನೆ ನೆಕ್ಸ್ಟ್ ಮಧ್ಯಾಹ್ನ ಒಣಸದ ದಾದ ಉಪ್ಪುಂಡು ಪಂಡ ಈ ನಿಕುಲು ಕೇಂದು ಪರ್ ಪಲದೆ ಪಂದು. ಪಲದೆ ಅಂತೂ ಮೂಂಕುಡು ಮೂಂಕುಡು ಬರ್ಪುಂಡು ಅವು ಆತ್ ತಿಂದು ತಿಂದು ಸಾಕಾದಿಪ್ಪುಂಡು. ಪಂಡ ಪಲದಿನ ಎಂಚ ಮನ್ಪುವೆರ್ ಪಂಡ ಓಮ ಬೊಕ್ಕ ಎಡ್ಡೆ ಮುಂಚಿ ಅವು ಜಾಸ್ತಿ ಪಾಡುವೆರ್. ಓಮ ಬೊಕ್ಕ ಎಡ್ಡೆ ಮುಂಚಿ ಹೈಯೆಸ್ಟ್ ಪಾಡೋಡು ಐಕ್. ಅಂಚ ಅವು ಐಕ್ ಎಂಚ ಇಂಗ್ರೀಡಿಯೆಂಟ್ಸ್ ಪಂಡ ನಿಕುಲು ಮೀನ್ದ ಕಜಿಪು ಮನ್ಪೊರತೆ ಗೈಸ್, ಅವೇ ಪೂರ ಪಾಡುನು. ಐಟ ಒಂದು ಇಂಗ್ರೀಡಿಯೆಂಟ್ಸ್ ಪೂರ ಅವೇ ಪಾಡುನು. ಆಂಡ ಓಮಲ ಒಂದು ಎಂಚಿನ ಪೇರು ಎಡ್ಡೆ ಮುಂಚಿಲ ಜಾಸ್ತಿ ಪಾಡುನು. ಬೊಕ್ಕ ನೀರುಳ್ಳಿ ಪೂರ ಪಾಡ್ದು ಮನ್ ಕಜಿಪು ಮನ್ಪುನು. ಸರಿ ಕೊದ್ದೆ ಅವನು ಒಂದು ತೆಲಿ ಉಪ್ಪು ಟೈಪ್ ಉಪ್ಪುಂಡು ಆಯ್ತು ಅರೇಪು ಅವೇನು ನಮಕ್ ಪರ್ರೆ ಒಂಜಿ ಒಂಜಿ ಮಲ್ಲ ಮಲ್ಲ ವಾಟಿ ಇಪ್ಪುಂಡತೆ. ಆ ವಾಟಿಡ್ ನಮ್ಮ ಪರ್ರೆ. ಇತ್ತೆ ಎಂಕಂತೂ ಇತ್ತೆ 2 ಮಂತ್ ಅತೆ ಯಾನ್ ಉಪ್ಪುನು. ಇತ್ತೆ ಅಂತೂ ಒಂಜಿ ರಡ್ಡ್ ದಿನ ಕೊರೆಂಗ್ ಮನ್ಪೇರು. ಅಪಗ ಪೂರ ಫಸ್ಟ್ ಮಂತದಂತೂ ಹೈಯೆಸ್ಟ್ ಒಂಜಿ ಎಂಚಿನ ಅನ್ಪೇರು ಈ ಪಲದೆ ದೊಟ್ಟಿಗೆ ಉಣ್ಣರೆ ಅವು ಐತಾತ್ ಮಲ್ಲ ಬೇಜಾರು ಒವ್ಲ ಇಜ್ಜಿ ಪಲದೆ ದೊಟ್ಟು ಉನ್ಪಿನಾತ್. ಅಂಚ ಈತ್ ಒಂಜಿ ದಾದನ್ಪೇರು ಪೆದ್ಮಿದಿಗ್ ಇಂಚೆನೆ ಪ್ರೊಸೀಜರ್ ಉಪ್ಪುಂಡು, ಇಂಚೆನೆ ತಿನ್ನೋಡು ಇಂಚೆನೆ ಉನೋಡು ಪೂರ ಪಂದ್. ಅಂಚ ಗಾಯ್ಸ್ ಒಂದೀತ್ ಮರ್ದದ ಬಗ್ಗೆ ನಿಕ್ಲೆಗ್ ಯಾನ್ ಪನ್ನಿ ಗಾಯ್ಸ್. ಈ ಪಲದೆಗ್ ಯಾನ್ ಒಂಜಿ ಮಿಸ್ ಮಂತೆ ಒಂಜಿ ಓಮ ಬೊಕ್ಕ ಎಡೆ ಮುಂಚಿ ಪಾಡಿ ಬೊಕ್ಕ ಐಕ್ ಜಾರಿಗೆದ ಒಟ್ಟೆದ ನೀರು ಉಪ್ಪುಂಡತೆ ಅವೇನ್ ಪಾಡುವೆರ್. ಪುಳಿ ಪಾಡ್ರಿಜ್ಜಿ ಮೂಲು. ಅಂಚ ಅದು ಜಾರಿಗೆದ ಒಟ್ಟೆದ ನೀರು ಪಾಡುವೆರ್. ಜಾರಿಗೆದ ಒಟ್ಟೆದ ನೀರನ್ನು ಎಂಚ ಪಾಡು ಪಂಡ ಫಸ್ಟ್ ನಿಕ್ಲೆಗ್ ಇನಿ ಎಲ್ಲ ಕಜಿ ಮನ್ಪರಿತ್ತಂಡ ಇನಿಯೇ ಪಾಡ್ದೀಲೆ ನೀರು ದೊಟ್ಟು ಪಾಡ್ದಿಲ್ಲ ಅವೇನ್. ಕಾಂಡೆ ಮನ್ ಬಯ್ಯ ಮನ್ಪರಿತ್ತಂಡ ಕಾಂಡೆ ಪಾಡ್ದೀಪಿನಿ ಅವೇನು ಜಾರಿಗೆ ದೊಟ್ಟಿನ ಆಯ್ತಾ ನೀರನ್ನು ಅವು ಪೂರ ಒಂದಾದಿಪ್ಪುಂಡತೆ ಒಯ್ತೊಂದಿಪ್ಪುಂಡತೆ. ಸೊ ಆಯ್ತಾ ನೀರನ್ನು ನಮ್ಮ ಕಜಿಪು ಪಾಡ್ರೆ ಆ ಒಂಜಿ ಪಲದದ ಬಗ್ಗೆ. ನೆಕ್ಸ್ಟ್ ಗಾಯ್ಸ್ ಒಂದೀತ್ ಒಂಜಿ ಪೆದ್ಮೆದಿನ ಒಂಜಿ ಫುಡ್ದ ಬಗ್ಗೆ ನಿಕ್ಲೆಗ್ ಪನ್ನಿ ಯಾನ್. ನೆಕ್ಸ್ಟ್ ಪೆದ್ಮೆದಿ ನ ಬಗ್ಗೆ ಪನೋಡಾಂಡ ನೆಕ್ಸ್ಟ್ ಬರ್ಪಿನಿ ಸ್ಟಿಚಸ್. ಸ್ಟಿಚಸ್ ಪಂಡೆ ಯಾನ್ ಆಜಿ ಸ್ಟಿಚ್ ಉಂಡು. ಸ್ಟಿಚ್ ಯಾನೆ ಒಂದೇಟೆ ಪನ್ಪೆ ನಿಕ್ಲೆಗ್. ಒಂಜಿ ನಮ್ಮ ಸಬ್ಸ್ಕ್ರೈಬರ್ ಕೇಂದಿತ್ತೇರ್ ಸ್ಟಿಚ್ ಗುಣಾರೆ ನಮ್ಮ ದಾದ ಮನ್ಪೋಡು ಬೇಗ ಪಂದ್. ಗಾಯ್ಸ್ ಸ್ಟಿಚ್ ಗುಣಾರೆ ದಾಲ ಇಜ್ಜಿ, ದಾಲಿಜಿ ಪಂಡ ದಾಲಿಜ್ಜತ್. ಸ್ಟಿಚ್ ಗುಣಾರೆ ನಮ್ಮ ಎಂಕ್ ಒಂಜಿ ಮುಲಾಮ್ ಕೊಡ್ತೇರು. ಆ್ಯಕ್ಚುಲಿ ನನ್ನ ದೊಡ್ಡ ಪಂತಿನ ಪ್ರಕಾರ ಆ ಮುಲಾಮನ್ ನಾನು ರಡ್ಡೆ ದಿನ ಪಾಡ್ದಿನಿ. ದಾಲ್ಲ ಒಂಜಿ ಎಂಜಿನ ಪೇರು ರಿಸಲ್ಟ್ ಆತ್ ಇಜ್ಜಾಂಡ ಇಟ್ಟು ಪನ್ಪಿನ. ಆಂಡ ಕೆಲವರಿಗೆ ಮುಲಾಮ್ ಆಪುಂಡು ಮುಲಾಮ್ ಆಪುಜಿ. ಎಂಕ್ ದಾದ ಪಂಡೇರ್ ದೊಡ್ಡ ಸಪ್ಟಿಕ್ ಪೊಡಿನ್ ಪಾಡು, ಸಪ್ಟಿಕ್ ಪೊಡಿನ್ ಪಾಡು ಆ ಒಂಜಿ ನಮ್ಮ ಸ್ಟಿಚ್ದ ಮಿತ್ತು ಪಂದ್. ಗಾಯಸ್ ನಿಕುಲು ಪಂಡ ನಮ್ಮ ಬಯರ್ ಆ್ಯಕ್ಚುಲಿ ಗೊಬ್ಬರ ಮೇಯ್ ಪನ್ಪೆರ್ತುಲೆ. ಈ ಗೊಬ್ಬರ ಮೇಯ್ತಕಲ್ಲ ಗಾಯೊಲು ಪೂರ ನುಂಗುನು ಕಮ್ಮಿ. ಎಂಕೆಜಿಂದಲ ಗಾಯೊಲು ಪೂರ ನುಂಗುನೇ ಕಮ್ಮಿ. ಅಂಚ ಅದು ಎಂಕೆ ಒಂಜಿ ಆಶ್ಚರ್ಯ ಅದು ಪೋಂಡು ಯಾನ್ ಎನ್ನೊಂತೆ ಒಂಜಿ ಇನ್ಫೆಕ್ಷನ್ ಮಿನಿ ಆಪುಂಡ ಮಾರೆ ದಾದ ಅನ್ಪಂದು. ಆಂಡ ದೊಡ್ಡ ಪನ್ನೇ ಪನ್ನಿ ಆ ಒಂಜಿ ದಾದ ಪೇರು ಸೆಪ್ಟಿಕ್ ಪೊಡಿ ಪಾಡು ಬಂದು. ಸೆಪ್ಟಿಕ್ ಪೊಡಿ ಪಾಡ್ನೇರ್ದಿಂಚಿ ದೇವ್ರ ದಯಟ್ಟು ದಾಲ ಪ್ರಾಬ್ಲಮ್ ಇಜ್ಜಿ. ನಿಕುಲ್ಲ ಅವು ನಮ್ಮ ಸಬ್ಸ್ಕ್ರೈಬರ್ ಕೇಂದಿತ್ತಿರತೆ ಸ್ಟಿಚ್ ಗುಣ ದಾದ ಅನ್ಪೋಡು ಬಂದು. ಆ ಸ್ಟಿಚ್ದ ಮಿತ್ತು ಸಬ್ ಏತ್ ನಿಕುಲ್ ಏ ಸತ್ತಿ ವಾಶ್ರೂಮ್ ಪೋದ್ ಬರ್ಪಡ್ತುಲೆ ಆ ಸತಿ ಒಂಚೂರು ಕ್ಲೀನ್ ಮಂತದ್ದು ಸೆಪ್ಟಿಕ್ ಪೊಡಿ ಪಾಡ್ಲೆ. ಅಂಚನೆ ಈ ವಿಷಯೋಡು ನಿಕುಲು ನಾಚಿಗೆ ಮನ್ಪರೆ ಪೋಚಿ ಗೈಸ್. ಮಸ್ತ್ ಜನ ಈ ವಿಷಯೋಡು ನಾಚಿಗೆ ಮನ್ಪುವೆರ್. ಒಂಜಿ ಇಂಚ ಪಂಡ ಅರ್ಥ ಆದಿಪ್ಪು ನಿಕಲೆಗ್. ಇತ್ತೆ ನಮ್ಮ ವಾಶ್ರೂಮ್ ಪೋಪ, ವಾಶ್ರೂಮ್ ಪೋದು ನೀರು ಪೂರ ಪಾಡ್ದು ಬರ್ಪ. ಈ ನೆಟ್ ದಾದ ಪಂಡ ಗಡಿ ಗಡಿ ಪೋದು ನೀರು ಪಾಡ್ರೆಲ್ಲ ಬಲ್ಲಿ. ನಿಕುಲು ದಾದ ಅನ್ಪೊಡು ಪಂಡ ಕಾಂಡ ಇತ್ತೆ ನಿಕುಲು ಪೋಯರ್ಡ ನೆಕ್ಸ್ಟ್ ನಿಕುಲು ಒಂಜಿ ಕುಂಟುನ್ ದೀವೊನ್ಲೆ. ಕುಂಟುಗು ಬೆಚ್ಚ ನೀರು, ಆ ಕುಂಟುನು ಒಂಚೂರು ಚಂಡಿ ಮಂತದು ಆ ಪ್ಲೇಸ್ನು ನಿಕಲ್ನ ಒಂದು ಯೂರಿನ್ ಪಾಸ್ ಆಯ್ಬೊಕ್ಕ ನಿಕುಲು ಆ ಪ್ಲೇಸ್ನು ಒಂಚೂರು ಶೋಕ್ ಮಂತದು ಒರೆಸಲಿ. ಗಡಿ ಗಡಿ ನೀರು ಪಾಡ್ರೆ ಪೋಡ್ಚಿ. ಗಡಿ ಗಡಿ ನೀರು ಪಾಡಂಡ ಒಂಚೂರು ನೀರು ಒಯ್ತೊನುಡೆ. ಈ ಬೆಚ್ಚ ನೀರು ಯಾವಡು ಆ್ಯಡ್ ಬೆಚ್ಚ ನೀರು ಆ್ಯಕ್ಚುಲಿ ದೆಕ್ಕೊಡು ಮಸ್ತ್ ಕೊಜ್ಜುನತ್ತು. ನಿಕಲಿಗೆ ಎತ್ತು ಮೇಕ್ ತಾಗುಂಡುತ್ತಲೆ ಆತು ಬೆಚ್ಚ ನೀರುಡು ನಿಕುಲು ಆ ಸ್ಟಿಚ್ ಮಿತ್ತ ನೀರು ಪಾಡೋಡು. ಅಂಚನೆ ನಿಕುಲು ಗಡಿ ಗಡಿ ಪೋದು ನೀರು ಪಾಡ್ರೆಲ್ಲ ಬಲ್ಲಿ. ಆ ಕುಂಟುನು ಪತ್ತೊಂದು ನಿಕುಲು ಶೋಕ್ ಮಂತದು ಆ ಪ್ಲೇಸನ್ನು ಒಚ್ಚೋಡು. ಅಂಚನೆ ನಿಕಲ್ನ ಅಮ್ಮನ ಅಮ್ಮಡ ಆವಡ್ ಅಕ್ಕಡ ಆವಡ್ ಏರ್ಡಲ್ ಏರ್ಡಲೆ ಆವಡ್ ಈ ವಿಷಯ ನಾಚಿಕೆ ಮನ್ಪರೆ ಪೋಡ್ಚಿ. ಅಕಲ್ಡ ಪನ್ಲೆ ಒರೆಸರೆ. ದಾಯೆ ಆ ಪ್ಲೇಸ್ ಚೂರ ಚೂರೇ ಚೂರು ನೀರು ಉಂತುಂಡಲ ಇನ್ಫೆಕ್ಷನ್ ಆಪುಂಡು. ಐಕೋಸ್ಕರ ಈ ಸ್ಟಿಚ್ದ ವಿಷಯಡು ನಿಕುಲು ಮಸ್ತ್ ಜಾಗ್ರತೆ ಉಪ್ಪೊಡು. ಇವನ್ ಎನ್ ಎಂಕಲ ಒಂಜಿ ಎಡ್ಡೆಡ್ ನಾನು ಒಂದು ತೂತಿನ ಪಂಡ ಎನ್ನ ಮೆಗ್ದಿ ಎನ್ನ ಅಮ್ಮ ಲಾಯಕ್ ಮಂತದ ಅವೇನು ಶೋಕ್ ಮಂತದ್ದು ಒರೆಸದು ಪೂರ. ಒಂಜಿ ಪಂಡ ನಂಬರ್ ಒಂಜಿ 5 ನಿಮಿಷ ಆಂಡಲ ಆ ಪ್ಲೇಸ್ ಒತ್ತುದೀದು ಒಂಜಿ ನೀರು ಪೂರ ಪೋಪಿಲಾಕ ತೂದು ಐಕ್ ಸೆಪ್ಟಿಕ್ ಪೊಡಿ ಪಾಡೊಂತೇರ್. ಅಂಚ ಅದು ಬೇಗ ರಿಕವರಿ ಆತೆ ಯಾನ್ ಸ್ಟಿಚ್ದ ಬೇನೆ ಇಜ್ಜಿ ಎಂಕ್ ಅಂಚ. ಸೊ ಒಂದು ಸ್ಟಿಚ್ದ ಬಗ್ಗೆ ಪನ್ಪಿನಿ. ಸ್ಟಿಚ್ ಗುಣಾರೆ ಇಂಚ ಮನ್ಪುಲೆ. ಅಂಚನೆ ಪದ್ಮೆದಿ ಒಂಜಿ ಮೀಪಿನ ಪ್ರೊಸೀಜರ್ಗೆ ಬರ್ಕ. ಮೀಪಿನ ಎಂಚ ಪಂಡ ಈ ಟೈಮಡ್ ನಿಕುಲು ಫಸ್ಟ್ಗೆ ಮಂಜೋಲ್ ಪೂಜೋಡು. ಮಂಜೋಲ್ ಪೂಜೋಡು ಬೆಚ್ಚ ಬೆಚ್ಚ ನೀರು ಪುಂಟುಲೆ. ಬೆಚ್ಚ ಬೆಚ್ಚ ನೀರನ್ನು ನಿಕುಲು ಸ್ಟಿಚ್ ಬುಡ್ದಿನ ಜಾಗಗ್ ಸಾರಿ ಮೈಪೋಡು. ರಟ್ಟ ಓಡು ಪನ್ಪೇರ್ತುಲೆ, ಇಂಚ ಫಾಸ್ಟ್ ರಟ್ಟ ಓಡು. ಆ ಪ್ಲೇಸ್ಗೆ ಒಂಜಿ ಮಿನಿಮಮ್ ಒಂಜಿ ಕಾಲ್ ಗಂಟೆ 10 ನಿಮಿಷ ಆಂಡಲ ಆ ಪ್ಲೇಸ್ಗೆ ಬೆಚ್ಚ ಬೆಚ್ಚ ನೀರನ್ನು ಪಾಡ್ಲೆ. ಸ್ಟಿಚ್ ಇತ್ತಿನೈತೆ ರಟ್ಟಾಲೆ ಹೈ ಬೇಗ ನಿಗಲೆಗ್ ಸ್ಟಿಚ್ ಗುಣ ಆಪುಂಡು. ಆ ನೀರಡ್ದೆ ಆ ರಟ್ಟಾವತ್ತೆ ನಮ್ಮ ನೀರು, ಆ ನೀರಡ್ದೆ ನಮ್ಮ ಸ್ಟಿಚ್ ಪೋಪಿನಿ. ಅಂಚಾದ ಆ ಪ್ಲೇಸ್ಗೆ ಹೈಯೆಸ್ಟ್ ನೀರು ಪಾಡ್ಲೆ ಮೀಯಾರೆ ಉಪ್ಪುನಗ ಕಾಂಡೆ ಬಯ್ಯ. ಅಂಚನೆ ನಿಕ್ಲೆಗ್ ಸ್ಟಿಚ್ದ ಬೇನೆ ಇತ್ತಂಡ ನಿಕುಲು ದಾದ ಅನ್ಪೊಡು ಪಂಡ ಕಾಂಡೆ ಬಯ್ಯ ಉಪ್ಪು ನೀರು ಪಾಡ್ದು ಆ ಉಪ್ಪು ನೀರ್ದ ಮಿತ್ತು ನಿಕುಲು ಕುಲ್ಲೆ ಒಂಜಿ ಕಾಲ್ ಕಾಲ್ ಗಂ ಕಾಲ್ ಕಾಲ್ ಗಂಟೆ ಕುಲ್ಲೆ. ಕಾಂಡೆ ಬಯ್ಯ ಮಾತ್ರ, ಮಿಡ್ಲು ಓಲ ಇಜ್ಜಿ. ಮಿಡ್ಲು ಮಸ್ತ್ ನೀರು ಪಾಡ್ರೆ ಬಲ್ಲಿ ಪಂತ ಅಂಚ. ನೆಕ್ಸ್ಟ್ ಗಾಯ್ಸ್, ಮೀಪಿನ ವಿಷಯ ಬರ್ಕ. ಮೀಪಿನ ವಿಷಯೋಡು ಅವೆ ಬಂಡೆಯನ್ನು ಮಸ್ತ್ ನೀರು ರಟ್ಟಾವೋಡು. ಅಂಚನೆ ನಮ್ಮ ಬಂಜಿಗೆ ನೀರನ್ನು ರಟ್ಟಾವೋಡು. ನಮ್ಮ ಬ್ರೆಸ್ಟಿಗೆ ನೀರನ್ನು ಮಸ್ತ್ ಬೆಚ್ಚ ಬೆಚ್ಚ ನೀರನ್ನು ಪಾಡೋಡು. ನೆಕ್ಸ್ಟ್ ಒಂಜಿ ಒಂಜಿ 2 ವೀಕ್ ನಿಕುಲು ಮಂಜೊಲ್ಡು ಮೀಯರ್ಡ ನೆಕ್ಸ್ಟ್ 2 ವೀಕ್ ನಿಕುಲು ಓಮದ ಎಣ್ಣೆಡ್ ಮೀಯೋಡು. ಓಮನ್ ಇದು ಎಣ್ಣೆಗೆ ಓಮನ್ ಪಾಡ್ದು ಸರಿ ಕೊದ್ದಾದ ಒಂಚೂರು ಚಪ್ಪೆ ಆಯ್ಬೊಕ್ಕ ಇಡೀ ಮೇಕ್ ನಿಕುಲು ಪೂಜೊನ್ನೋಡು. ಇಂಚಿನೆ ಇಡೀ ಮೇಕ್ ನಿಕುಲು ಈ ಎಣ್ಣೆನ್ ಪೂಜೊನ್ನೋಡು. ಒಂಜಿ 10 ನಿಮಿಷ ದೀದ್ ನೆಕ್ಸ್ಟ್ ಮೀಲೆ. ಗಾಯ್ಸ್, ನಿಕುಲು ನಿಕುಲು ಮೀಯರೆ ಪೋಡ್ಚಿ. ಇಲ್ಲ ಏರಾಂಡಲಿ ಇತ್ತಂಡ ಮೀ ಪಾರೆ ಪನ್ನೆ ಬಂಡ ಆತ್ ಬೆಚ್ಚ ಬೆಚ್ಚ ನೀರು ಬೂರ್ನಾಗ ಒಂತೆ ತರೆ ತರೆ ಪೂರ ತಿರ್ಗಿಲ ಕಾಪುಂಡು. ಅಂಚನೆ ಗಾಯ್ಸ್, ನಿಕುಲು ಮೀದ್ ಪಿದೈ ಬರ್ಪರತೆ. ಮೀದ್ ಪಿದೈ ಬತ್ತಿಬೊಕ ಒಂಜ ಕಾಫಿ ಇಜ್ನ ಒಂಜ ಬೆಚ್ಚ ನೀರು ರೆಡ್ಡಿ ಉಪ್ಪೊಡು. ನಿಕುಲು ಮೀದ್ ಬತ್ತದ ಆ ಕಾಫಿನ ಪರೋಡು. ಕಾಫಿನ ಪರ್ದು ನಿಕುಲು ಕುಲ್ಲೋಡು. ನೆಕ್ಸ್ಟ್ ಪರ್ದ ಆಯ್ಬೊಕ್ಕ ನೆಕ್ಸ್ಟ್ ಅವೇ ಪಂಡೆ ನಿಕುಲು ಒಂಜ ಉಪ್ಪಡ್ಡು ಉನ್ನೋಡು, ಒಂಜ ಪಲ್ಲದೆಡ್ ಉನ್ನೋಡು. ಒಂದು ಒಂತ ಪೊರ್ತು ಜಪ್ಪೋಡು. ಜತ್ತದ ಆಯ್ಬೊಕ್ಕ ಮಧ್ಯಾಹ್ನ ಲಕ್ಕೋಡು. ಜಪ್ಪುನ ಕುಲ್ಲುನ ಪೊಸಿಷನ್ ನಿಕ್ಲೆಗ್ ಯಾನ್ ತೋಜಾವೆ, ಲಾಸ್ಟ್ ತೋಜಾವೆ. ತಪಂಡ ಒಂಚೂರು ಪ್ಲೇಸ್ ಚೇಂಜ್ ಅನ್ಪರೆ ಆಪುಜಿ. ಐಕೋಸ್ಕರ ಲಾಸ್ಟ್ ಡ್ಯಾನ್ ನಿಕಲೆಗ್ ಕುಲ್ಲುನ ಒಂಜಿ ಪೊಸಿಷನ್ ಆವಡ್ ಜಪ್ಪುನ ಪೊಸಿಷನ್ ಆವಡ್ ನಿಕಲ್ನೊಟ್ಟಿಗೆ ಯಾನ್ ಶೇರ್ ಮನ್ಪೆ. ಅಂಚನೆ ಒಂದು ಮೀಪಿನ ಪೊಸಿಷನ್ ಬೊಕ್ಕ ಮೀದ್ ಬತ್ತ ಬೊಕ್ಕ ಎಂಚ ಪಂದ್ ಪಂಡೆ. ಅಂಚನೆ ಗೈಸ್, ಮೀಪಿನ ಪಂಡಿತುಲೆ ಮೀಪಿನ ನೀರಿಗೆ, ಸಾರಿ, ಒಂಚೂರು ನಡು ನಟ್ಟು ಮಿಸ್ ಆವೊಂದುಂಡು. ನೀರನ್ನು ಕೊದ್ದೆ ಅವರತೆ ನಿಕುಲು ಆ ನೀರಿಗೆ ಪೊಂಗಾರದ ತಪ್ಪು ಬಂದು ತಿಕ್ಕೊಂಡು ಆ ಪೊಂಗಾರದ ತಪ್ಪುನು ನಿಕುಲು ಪಾಡಿಯರ್ಡ ಬಾಲೆಗ್ ಶೀತಪುರ ಆಪುಜಿಗೆ. ಅಂಚಾದ ಆ ತಪ್ಪುದ ಸ್ಮೆಲ್ ಒಂತೆ ನರಕೊಪ್ಪುಂಡು ಅಣ್ಣ, ಮಸ್ತ್ ಸ್ಮೆಲ್ ಬರ್ಪುಜಿ. ಅಂಚ ಆ ನೀರು ತೊಟ್ಟುಗು ಅವೇನು ಪಾಡ್ದು ಕೊದ್ದೆ ಆತು ಮೀಯರ್ಡ ಜೋಕುಲೆಗ್ ಶೀತ ಆಪುಜಿ ಇಂದ್ ಪನ್ಪೆರ್. ಗೈಸ್, ಒಂದೀತ್ ಒಂಜಿ ಮೀದ್ ಬತ್ತಿ ಬೊಕ್ಕ ದ ಉಪ್ಪುನ ಒಂಜಿ ಪ್ರೊಸೀಜರ್ ಪೆದ್ಮೆದಿನ. ಅಂಚೆನೆ ಗಾಯ್ಸ್, ಈ ಟೈಮಡ್ ನಿಕಲೆಗ್ ಆಸೆ ಆಪಿನ್ ಜಾಸ್ತಿ. ಆ್ಯಕ್ಚುಲಿ ಪಾಯಿಂಟ್ ಉಪ್ಪುನ್ ಮೂಲು ಆಸೆ ಆಪಿನ್ ಜಾಸ್ತಿ. ಈ ಟೈಮಡ್ ತಿಂಡ್ರೆ ಪೂರ ದಾಲ ಇಜ್ಜಿ ನಿಕಲೆಗ್. ಅಂಚೆನೆ ನಿಕುಲು ತಿಂಡ್ರೆ ಬಡಾಪಿನಿ ಈ ಟೈಮಡ್ ಜಾಸ್ತಿ. ನಿಕಲೆಗ್ ಒಣಸ್ ಒಂಜಿ ಕೈಲಿ ಕೊರ್ಪೇರು ಖಾಲಿ ನುಪ್ಪು ನುಪ್ಪು ಒಂಜಿ ಕೈಲಿ ಒಂಜರೆ ಕೈಲಿ ಕೊರ್ಪೇರು ಖಾಲಿ ಮಧ್ಯಾಹ್ನ ಬಯ್ಯ. ಗಾಯ್ಸ್, ಪನ್ಪೆ ನಿಕ್ಲೆಗ್ ಒಂಚೂರ್ಲ ನಾಟುಜಿ ಅವು ಒಣಸ್. ಎನ್ನನೆ ಪನೋಡ ಅಂಡ ಯಾನ್ ನಮ್ಮಡ ಕೂಡ ಕೊಡಕೇನಂತೆ, ಅಮ್ಮ ಒಣಸ್ ಒಂಚೂರು ಪಾಡ್ಲೆ, ಅಮ್ಮ ಒಣಸ್ ಒಂಚೂರು ಪಾಡ್ಲೆ ಎಂದ್. ತಮ್ಮಡ ಆತು ಬಡ ಆಪುಂಡು. ಐಕೆ ಬರ್ಪಿನಿ, ಪ್ರೆಗ್ನೆಂಟ್ ಉಪ್ಪುನಾಗ ಏತ್ತ ಆಪುಣಾತ್ ನಿಕುಲು ತಿನ್ನೆ. ಎಂಜಿನ ಪೂರ ಆಸೆಂಡು ಪೂರ ತಿಂದು ಪ್ರೆಗ್ನೆಂಟ್ ಉಪ್ಪುನಗನೆ ತಿಂದು ಮುಗಿತು ಬುಡ್ಲೆ ದಾಪಂಡ ಒಂಜಿ delivery time delivery ಆಯ್ಬೊಕ್ಕ ನಮಕ್ ದಾಲ ತಿನ್ರೆಜ್ಜಿ ದಾದ ಪಂಡ ದಾಲ ತಿನ್ರೆಜ್ಜಿ ಸ್ವೀಟ್ ಹಿಡ್ದು ಪತಿನ ಒವ್ವೇ ಆವಡು ತಿನ್ರೆಜ್ಜಿ ಫಸ್ಟ್ ಫಸ್ಟ್ ಮೀನ್ದ ಕಜಿಪುಲ ಕೊರಪು ಜೇರ್ ನಿಕ್ಲೆಗ್ ನೆಕ್ಸ್ಟ್ ಒಂಜಿ ರಡ್ಡ್ ತಿಂಗೊಲು ಆವೊಂದು ಬನ್ನಗ ಅವೆ ಪಂಡೆ ತಿನಿಕ್ಲೆಗ್ ಕಲ್ಲೂರು last last video ಪಂದಿತ್ತೆ ಕಲ್ಲೂರು ಮಾಂಜಿ ಬೊಕ್ಕ ಬೂತಾಯಿ ಅಲ್ತ ಬೊಕ್ಕ ಕೊಡ್ಡಾಯಿ ಅವು ಪೂರ ಮೀನು ನಿಕ್ಲೆ ತಿನ್ರಿಪ್ಪುಂಡು ನಿಕ್ಲೆ ನಂಜಿದ ವಸ್ತು ತಿಂಜಾಡ ಆಂಡ್ ಉರ್ದುದ ದೋಸೆ ಆವಡ್ ಬಂಗುಡೆ ಆವಡ್ ಅವು ಪೂರ ತಿನೊಡ್ಚಿ ಮಸ್ತ್ ನಂಜಿ ಬೊಕ್ಕ ಗಾಯ ಕುಡ ಗಾಯಲು ಕುಡ ಕುಡ ಗಜೇಲುವ ಐಕೋಸ್ಕರ ಒಂಜಿ ಒಂಜಿ ತಿಂಗೊಲು ಒಂಜಿ ಒಂಜರೆ ತಿಂಗೊಲು ನಿಕುಲು ಈ ತಿನ್ಪಿನ ಒಂಜಿ ಉಂದೆಟ್ ಕಂಟ್ರೋಲ್ ಉಪ್ಪೊಡು ಆಪುಂಡು ಅಂಚಾದ್ ಗಾಯ್ಸ್ ಅವೆ ಪಂಡತೆ ನಿಕುಲೆಗ್ ತಿನ್ರೆ ಆಸೆ ಇತ್ತುಂಡ ಪ್ರೆಗ್ನೆಂಟ್ ಉಪ್ಪುನಗನೆ ತಿಂದು ಬುಡ್ಲೆ ಒಂಜಿ ಬಾಣಂತಿ ಉಪ್ಪುನಗ ನಿಕ್ಲೆಗ್ ತಿನ್ರೆ ಆಪುಜಿ ಅಂಚನೆ ಗಾಯ್ಸ್ ಈ ಟೈಮ್ ಜಾಸ್ತಿ ತಿಂದ್ರೆ ಬಲ್ಲಿಂದ ಪನ್ಪಿನ ಗೊತ್ತುಂಡೆ ನಿಕ್ಲೆಗ್ ಆ್ಯಕ್ಚುಲಿ ಈ ಟೈಮ್ ಜಾಸ್ತಿ ತಿಂಡ ನಿಕಲ್ನ ಬಂಜಿ ಮಲ್ಲ ಆಪುಂಡು ಪನ್ಪೇರು ಈ ಟೈಮ್ ನಿಕುಲು ಫುಡ್ ಕಂಟ್ರೋಲ್ಡ್ ಇತ್ತಾರಡ ನಿಕ್ಲೆಗ್ ಬೆಲ್ಲಿ ಫ್ಯಾಟ್ ಆಪಿನ ಚಾನ್ಸ್ ಇಜ್ಜಿ ನಿಕುಲು ಜಾಸ್ತಿ ಹತ್ತಿನ ಒಂದು ಇತ್ತಾರಡ ಬಂಜಿ ತೊಂದರೆ ಆಪುಂಡು ಪನ್ಪಿಡ್ದಲೆ ಈ ಟೈಮ್ ಇಡೆ ಆಪಿನಿ ನಮಕ್ ಪ್ರೆಗ್ನೆಂಟ್ ಆಯ್ಬೊಕ್ಕ ನಮ್ಮ ಈ ಟೈಮ್ ಒಂಚೂರು ಬಂಜಿದ ಒಂಜಿ ಒಂಜಿ ಪೊಂಜೋಕ್ಲೆಗ್ ಒಂಜಿ ದಾದ ಪಂಡ ಒಂಜಿ ಫ್ಯಾಟ್ ಬರ್ರೆ ಬಲ್ಲಿ ಇಂದು ಎನ್ನುವ ನಮ್ಮ ಮಾತೆ ಒಂಜಿ ಬಂಜಿ ಆವಡ್ ಬೊಕ್ಕ ಕೈತ ಮಾಸ ಪೂರ ಅವು ಪೂರ ಒಂಜಿ ನಮ್ಮ ಒಂಜಿ ನಾರ್ಮಲ್ ವೆಯ್ಟ್ ಉಪ್ಪೊಡು ನಮ್ಮ ಎನ್ನುವ ಅಂಚನೆ ಬಂಜಿ ಬತ್ತನ ಮಸ್ತ್ ನರಕ ತೋಜುಂಡು ಐಕೋಸ್ಕರ ನಿಕುಲು ಪೆದ್ಮೆ ಉಪ್ಪುನಾಗ ಈ ಬಂಜಿಗೆ ತಿನ್ಪಿನ ವಿಷಯ ಜಾಗ್ರತೆ ಇತ್ತಂಡ ನಿಕ್ಲೆ ಬಂಜಿ ಬರ್ಪುಜಿ ನಿಕ್ಲೆಗ್ ಬಂಜಿ ಒಂಜಿ ಮಲ್ಲ ಆಪುಜಿ ಎನ್ನ ಪ್ರಕಾರ ಪಂಡ ಎಂಕ್ ಫುಲ್ ಐತೆ ಫ್ಲಾಟ್ ಉಂಡು ನಮ್ಮ ಸಬ್ಸ್ಕ್ರೈಬರ್ ಕೇಂದಿತ್ತೇರು ಬೆಲ್ಲಿ ಫ್ಯಾಟನ್ ಕಮ್ಮಿ ಮನ್ಪೊಡಾಂಡ ದಾದ ಅನ್ಪೊಡುಂದು ಸೊ ಈ ವಿಡಿಯೋಡೆ ಪನೊಂದುಲ್ಲೆ ನಿಕ್ಲೆಗ್ ಇತ್ತೆ ತೋಜಾವೆ ಜಟ್ಟಿ ಕಟ್ಟೋಡು ಪನ್ಪೇರು ಪೆದ್ಮೆದಿ ಉಪ್ಪುನಾಗ ಜಟ್ಟಿ ಕಟ್ಟಾರೆ ಜಟ್ಟಿ ಕಟ್ಟೋನ್ ಪಂಡ ದಾದ ಅಂದ್ ನಿಕುಲು ಎನ್ನೊಂದುಪ್ಪಾರು ಅವೆನ್ ಇತ್ತೆ ನಿಕ್ಲೆಗ್ ಡೆಮೋ ತೋಜಾವೆ ಇಂಚ ಜಟ್ಟಿ ಕಟ್ಟೋನ್ ಪಂದ್ ಅಂಚ guys I hope ಈತೆ ಒಂಜಿ ನಮ್ಮ ಬಾಣಂತಿ ಉಪ್ಪುನಾಗ ಈತೆ ಉಪ್ಪುನು ಒವಾಂಡಲ ಒಂಜಿ ವಿಷಯ ಮದತ್ ಪೋದಿತ್ತಡ ಏನಿದೆ ಒವಾಂಡಲ ವಿಷಯ ಮದತ್ ಪೋದಿತ್ತಡ ತೂಕ next video add ಒಂಜಿ ನಿಕ್ಲ್ ಕ್ವಶನ್ಸ್ ಪೂರ ಪಾಡ್ದಾರ್ ಆ ಕ್ವಶನ್ಸ್ ಆನ್ಸರ್ ಮಂದನಾಗ ಒಂಜಿ ಪನ್ಪಯಾನ್ ದಾಂಡಲ ಬುಡ್ದು ಪೋದಿತ್ತನ್ನ ಒಂಜಿ ಬಾಣಂತಿದ ಈತೆ ಉಪ್ಪುನು ಓಕೆ ನಾನು ನಿಕ್ಲೆಗ್ ಒಂಜಿ ಕುಲ್ಲುನ ಪೊಸಿಷನ್ ಜಪ್ಪುನ ಪೊಸಿಷನ್ ಅಂಚೆನೆ ಜಟ್ಟಿ ಕಟ್ಟುನು ಎಂಚ ಪಂದ್ ನಿಕ್ಲೆಗ್ ಏನಿತ್ತೆ ತೋಜಾವೆ ಈತ ನಿಕ್ಲೆಗ್ ಯಾನ್ ಫಸ್ಟ್ ಕುಲ್ಲುನ ಮೀದ್ ಬತ್ತದ ನಿಕುಲು ಜಪ್ಪು ಅರ್ತುಲೆ ಸಾರಿ ನೀವು ಮೀದ್ ಬತ್ತದ ನಿಕುಲು ಕುಲ್ಲು ಅರ್ತುಲೆ ಕುಲ್ಲುನ ಪೊಸಿಷನ್ ಎಂಚ ಪನ್ಪೆ ಗಾಯ್ಸ್ ನಿಕುಲು ಬತ್ತದ ಇಂಚ ಕುಲ್ಲೋಡು ಇಂಚ ಕುಲ್ಲಿ ಬೊಕ್ಕ ಮೆಲ್ಲಾನಿ ನಮ್ಮ ಕಾರನ್ ಇಂಚ ದೀವೋಡು ಇಂಚ ದೀ ಬೊಕ್ಕ ಆಯ್ನಾತ ನಿಕುಲು ಈ ಟೈಮಿಡು ಹೊರಗೋಡು ಇಂಚಿನ ಒಂಜಿ ತಲೆಮ್ ದೀದಾವಡ್ ಹೊರಗೋಡು ಆ್ಯಕ್ಚುಲಿ ಒಂದು ಬೆಸ್ಟ್ ಯಾನ್ ಹಾಸಿಗೆ ಇಂಚ ಪೂರ ದೀದ್ ಹೊರಗೊಂದಿತ್ತೆ ಗಾಯ್ಸ್ ಆ್ಯಕ್ಚುಲಿ ಕಾರನ್ ಇಂಚ ಏಪಲ ದಿಯರೆಜ್ಜಿ ನಿಕುಲು ಕುಲಿ ಬೊಕ್ಕ ಈ ಕಾರದ ಮಿತ್ತು ಇಂಚ ಕಾರನ್ ದೀವೋಡು ಇಂಚ ಕಾರನ್ ದೀದ್ ಫುಲ್ ಟೈಟ್ ಉಪ್ಪೋಡು ನಮ್ಮ ಒಂದು ಪಾರ್ಟ್ ಈತ ತಿರ್ತದ ಫುಲ್ ನಮ್ಮ ಭಾಗ ಫುಲ್ ಟೈಟ್ ಉಪ್ಪೋಡು ಇಂಚ ಕುಲಿ ಬೊಕ್ಕ ಇಂಚ ಟೈಟ್ ಕುಲ್ಲೋಡು ಆ್ಯಕ್ಚುಲಿ ಜಪ್ಪುಲ್ನ ಇಂಚ ಪನ್ಪೆ ನಿಕಲ್ದ ಮಂದಿರಿ ಪೂರ ಉಪ್ಪುಂಡತೆ ಇತ್ತೆ ಮಂದಿರಿ ಹಂಚಿಡುಂಡು ಐಕೋಸ್ಕರ ಏನಿತ್ತೆ ಒಂಜಿ ಕುಂಟುನು ಪಾಡೊಂದುಲ್ಲೆ ತುಲೆ ಈ ಕಾರ್ದ ಮಿತ್ತು ಇಂಚ ಫುಲ್ ಗಾಳಿ ಪೂರ ದಾಲ ಪೊಗ್ಗರೆ ಬಲ್ಲಿ ದಾಪಂಡ ನಮ್ಮ ಗರ್ಭಕೋಶ ಓಪನ್ ಆದಿಪ್ಪುನಾಗ ಗರ್ಭಕೋಶ ಓಪನ್ ಆದಿಪ್ಪುನಾಗ ಗಾಳಿ ಆಲ್ರೆಡಿ ಜಿಂಜಿದುಪ್ಪುಂಡು ಅದಕ್ಕೋಸ್ಕರ ನಮ್ಮ ಬಂಜಿ ನನಾತ್ ಪುಕ್ಕ ಟೈಪ್ ಆವರೆ ಬಲ್ಯತೆ ಗರ್ಭಕೋಶ ಗಾಳಿ ಜಿಂಜರೆ ಪಿರ ಬಲ್ಯತೆ ಅದಕ್ಕೋಸ್ಕರ ನಮ್ಮ ನಿಕಲ್ನ ಮಂದಿ ನಿಕಲ್ನ ಬೆಡ್ಶೀಟ್ ಉಪ್ಪುಂಡತೆ ಆ ಬೆಡ್ಶೀಟನ್ನು ಇಂಚ ಕಾರಿಗೆ ಪಾಡ್ದು ಕುಲ್ಲೋಡು ಅಂಚನೆ ಜಪ್ಪುನ ಪೊಸಿಷನ್ಲ ಸೇಮ್ ಗಾಯ್ಸ್ ಇಂಚನೆ ಕಾರುಪೊಡು ಮೆಲಾನಿ ನಿಕಲ್ನ ಬೆರಿನ್ ಒಂಜಿ ಬಗ್ಗಾದ್ ಮೆಲಾನಿ ನಿಕುಲು ಬೆಂಡಾದ್ ಇಂಚನೆ ಜಪ್ಪೊಡು ಇಂಚ ವರ್ದ ಆವಡ್ ರೈಟ್ ಸೈಡ್ ಆವಡ್ ಲೆಫ್ಟ್ ಸೈಡ್ ಆವಡ್ ಜಪ್ಪರೆ ಇಜ್ಜಿ ಈ ಟೈಮ್ ನಮಕ್ ಎನ್ನಿಲಕ್ಕ ಜಪ್ಪರೆ ಇಜ್ಜಿ ಅಂಚನೆ ನಮಕ್ ಈ ಟೈಮ್ ಕಷ್ಟ ಆಪಿಂದಾದ ಪಂಡ ಫೀಡ್ ಮನ್ಪರೆ ಮಸ್ತ್ ಕಷ್ಟ ಆಪುಂಡು ಇಂಚ ಕುಲ್ಲರ್ ಇಂಚ ಕುಲ್ಲರ ಇಂಚ ಕುಲ್ಲರಂತೂ ಆಪಿನೇ ಇಜ್ಜಿ ಯಾನಂತೂ ವರ್ದ ಕೊರ್ದ ಪೂರ ಕುಲ್ಲು ಅಂತೆ ಆಂಡಲ ನೆರೊಂದಿತ್ತೇರು ಅಕುಲು ನೆರ್ನಕ್ಕೋಸ್ಕರ ಆಂಡಲ ಇಂಚ ಪೂರ ಕುಲ್ಲೋಡು ನಮ್ಮ ಇಂಚ ಟೈಟ್ ಕುಲ್ಲೋಡು ಒಂದು ಕುಲ್ಲುನ ಪೊಸಿಷನ್ ಬೊಕ ಜಪ್ಪುನ್ಲ ಸೇಮ್ ಇಂಚೆನೆ ಕಾರ್ ಒಂದು ಪಾರ್ಟ್ ಚೇಂಜ್ ಆರಿಜ್ಜಿ ಇಂಚೆನೆ ಉಪ್ಪೋಡು ಒಂದು ಇಂಚ ನಿಕುಲು ಕುಲ್ಲೋಡು ಬೊಕ ಜಪ್ಪೋಡು ನೆಕ್ಸ್ಟ್ ಗಾಯ್ಸ್ ನಿಕುಲು ಮೀದ್ ಬತ್ತಿ ಬೊಕ ಜಟ್ಟಿ ಕಟ್ಟರಪ್ಪುಂಡು ಆ ಜಟ್ಟಿ ಕಟ್ಟು ನೆಂಚ ಅಂದೆ ನಿಕುಲಿಗೆ ತೋಜಾವೆ ನೆಕ್ ಜನ ಬೋರ್ಡ್ ಆಪುಂಡು ನೆಕ್ ನಮಕ್ ಸಪ್ರೇಟ್ ಒಂಜಿ ಜನ ಬೋರ್ಡು ಜಟ್ಟಿ ಕಟ್ಟಾರೆ. ಕಟ್ಟಾರೆ ಅಂಚದ ಇತ್ತೆ ಎಂಕ್ ಕಟ್ಟೊಂತೀನಿ ಜಾಸ್ತಿ ಅದು ಎನ್ನ ಮೆಗ್ದಿ ಇತ್ತೆ ಅನಲ್ಲಿ ಲೆಪ್ಪೆ ಲೆತ್ತಾಲಿ ನಿಕ್ಲೆಗ್ ತೋಜಾವೆ ಎಂಚ ಆಲ್ ಜಟ್ಟಿ ಕಟ್ಟುವಲ್ ಪಂದ್ ಗಾಯ್ಸ್ ನಿಕ್ಲೆಗ್ ಇತ್ತೆ ಮೇನ್ ಒಂದು ಒಂಜಿ ಜಟ್ಟಿ ಕಟ್ಟುನ್ ಪನ್ಪಿರ್ತುಲೆ ಅಂಚ ಜಟ್ಟಿ ಕಟ್ಟುನ ಜನ ಬೈದೇರಿ ಎಂಕಲ್ನ ಇತ್ತೆ ಆರ್ನ ಮಾತ್ರ ಕೋರ್ಸ್ ಮುಗಿಯೊಂದು ಬತ್ತೇನೆ ಜಟ್ಟಿ ಕಟ್ಟುನಾತ ಸೊ ಜಟ್ಟಿ ಕಟ್ಟ ಕಟ್ಟದು ಕಟ್ಟದು ಎನ್ನ ಒಂಜಿ ಬೆಲ್ಲಿ ಫ್ಯಾಟ್ ಎಂಚಾಂಡಲ ಒಂಜಿ ದೆತ್ತೇರು ಗಾಯ್ಸ್ ತುಲೆ ಇತ್ತ ಜಟ್ಟಿ ಎಂಚ ಕಟ್ಟು ಇರ್ತುಲೆ ಫಸ್ಟ್ ನಮಕ್ ಒಂಜಿ ಜಟ್ಟಿ ಕಟ್ಟರ ಸೀರೆ ಬೋರ್ಡು ಆಕ್ಚುಲಿ ಒಂದು ಅಂಗಿದ ಮಿತ್ತು ಕಟ್ಟುನತ್ತು ಅಂಗಿದ ಉಲಾಯಿ ನಮ್ಮ ಬಂಜಿಗೆ ಟೈಟ್ ಆದ್ ಕಟ್ಟೋಡು ಆಕ್ಚುಲಿ ಇತ್ತೆ ನಿಕ್ಲೆಗ್ ಪಿದ ಹಿಡ್ದು ತೋಜಾವೆ ಇಂಚ ಕಟ್ಟ ಕಟ್ಟುನ್ ಪಂದ್ ಫಸ್ಟ್ಗೆ ತುಲೆ ಅಂಚ ಫೋಲ್ಡ್ ಮಲ್ಪೊಡು ಇಂಚ ತುಲೆ ಇಂಚ ಪೋಡು ಪೊಸಿಷನ್ ಅಂಚನೆ ಪೋಡು ಸೊ ಇತ್ತೆ ತುಲೆ ಇಂಚ ಸುತ್ತು ಕಂತದು ಫಸ್ಟ್ಗೆ ಮೂಲು ನಿಗಲೆಗ್ ಮೇನ್ ಪಾರ್ಟ್ ಪಂಡ ತಿರಿಬಂಜಿ ತಿರಿಬಂಜಿ ಮಲ್ಲಾಪಿನ್ ನಮ್ಮ ಅದಕ್ಕೋಸ್ಕರ ತಿರಿಬಂಜಿ ಮಲ್ಲಾರೆ ಬಲ್ಲೆ ಅದಕ್ಕೋಸ್ಕರ ಚೂರು ಡೌನೇ ಕಟ್ಟೋಡು ಎತ್ತು ಟೈಟ್ ಆಪುಣಾತ್ ಕಾಯ್ದು ಬಿಗಿತ್ತದು ನಮ ಕಟ್ಟೋಡು ಎಂಕಲ್ ಅಂಚನೆ ಕಟ್ಟೊಂತೀರು ಆಕ್ಚುಲಿ ಒಂದು ನಮಕ್ ಬಲ ಕುಲ್ಲರೆ ಪೂರ ನಿಕ್ಲೆಗ್ ಗೊತ್ತಾಪುಂಡದಾಗ ಒಂಜಿ ಪೆದ್ಮೆ ದಿಪ್ಪುನ ಗೊತ್ತಾಪುಂಡು ಒಂದು ದಾಂತ ನಿಕ್ಲೆ ಕುಲ್ಲರೆನೆ ಆಪುಜಿ ಅಂಚ ಒಂಜಿ ಉಪ್ಪುಂಡು ಅಂಚ ತುಲೆ ಇತ್ತೆ ನೆಕ್ ಇಂಚ ಕಾನೋಡು ತುಲೆ ಫುಲ್ಲು ಏತಾಪುಣಾತ್ ಟೈಟ್ ಬಿಗಿತ್ತದು ಕಟ್ಟೊಂದೇ ಪೋಡು ಅಗೇಲ ಪತ್ತದು ಅಗೇಲ ಪತ್ತದು ಕಟ್ಟೊಂದು ಪೋಡು ತುಲೆ ಈ ಒಂಜಿ ಫಸ್ಟ್ ಕಟ್ಟದಿನ ಒಂಜಿ ಇನ್ನೇನು ಪತ್ತು ನೋಡು ತುಲೆ ಒಂದು ಇಂಚೆನೆ ಯಾನ್ ಆಕ್ಚುಲಿ ಅರ್ಧ ತಿರ್ಗು ಅಲ್ಲಿ ಕಟ್ಟುನ ಒಂಜಿ ಟೈಟ್ ಆತ್ ಟೈಟ್ ಉಪ್ಪುಂಡು ತುಲೆ ಇಂಚೆನೆ ಫುಲ್ ಬಂಜಿ ಉಲಾಯಿ ಪೋಪುಂಡು ನಿಕುಲು ಕಟ್ಟೋಣ ನಿಕುಲು ಕಟ್ಟರೆ ಸುರು ಮನ್ಪೊಡು ಬಂಜಿದ ಬಂಜಿ ಉಪ್ಪುಂಡತೆ ನಿಕುಲು ಬ್ರೀದ್ ಇಂಜನ್ ಪೇರು ಶ್ವಾಸನ ಶ್ವಾಸನ ಉಲಾಯ್ದ ತೊಂದು ಬಂಜಿನ ಎಲ್ಲ ಮಲ್ಪೊಡು ಬೊಕ್ಕ ಒಂಚೂರು ಶ್ವಾಸ ಬಿಡಿಬೇಕು ಒಂಚೂರು ಮಲ್ಲ ಉಪ್ಪುಂಡತೆ ಅದಾಗ ಫುಲ್ ಬಂಜಿ ಉಲಾಯಿ ಪೋದಿಪ್ಪುಂಡು ತುಲೆ ಇಂಚೆನೆ ತಿರ್ತು ಮುಟ್ಟಲ ತಿರ್ತು ಮುಟ್ಟಲ ಬರೋಡು ಅಂಚೆನೆ ಇಂಚ ಟೈಟ್ ಉಪ್ಪೊಡು ಗಾಯ್ಸ್ ಬಂಜಿ ನಿಕುಲು ಬಯ್ಯ ಮೀಯರ ಪಿದಾಡ್ನಾಗ ವಾಡ್ ನಿಕಲೆ ಗೊತ್ತಾಪುಂಡು ಫುಲ್ ನೆಟ ಮಾರ್ಕ್ ಬತ್ತಿಪ್ಪುಂಡು ಆತ್ ಟೈಟ್ ಆದಿಪ್ಪುಂಡು ಅಂಚ ಸೊ ಗಾಯ್ಸ್ ಒಂದು ತುಲೆ ಇಂಚೆನೆ ಜಟ್ಟಿ ಕಟ್ಟುನ್ ಪಂಡ ಇಂಚೆನೆ ಇಂಚ ನಮ್ಮ ಬಂಜಿ ಉಲಾಯಿ ಪೋಪುಂಡು ಬೆಲ್ಲಿ ಪ್ಯಾಟರ್ನ್ ಒಂಜಿ ಕಮ್ಮಿ ಮನ್ಪರೆ ಉಂದುಲ ಒಂಜಿ ಮನ್ಪೇರು ಉಂದುಲ ಒಂಜಿ ಪ್ರೊಸೀಜರ್ ಒಂದು ಮಲ್ಪೊಡು ನಿಕುಲು ಪೆದ್ಮೆ ದಿಪ್ಪುನಗ ಗಾಯ್ಸ್ ಒಂದೀತ್ ಒಂಜಿ ನಮ್ಮ ಜಟ್ಟಿ ಕಟ್ಟುನ ಮೆಥಡ್ ಒಂದು ಗಾಯ್ಸ್ ತುಯರತೆ ಜಟ್ಟಿ ಕಟ್ಟುನ ಆವಡ್ ಕುಲ್ಲುನ ಪೊಸಿಷನ್ ಆವಡ್ ಜಪ್ಪುನ ಪೊಸಿಷನ್ ಆವಡ್ ಚೇಂಜ್ ಮನ್ಪರೆ ಬಲ್ಲಿ ಅಂಚೆನೆ ಉಪ್ಪೊಡು ದಾದ ಮನ್ಪುನು ಸ್ಟಿಚ್ ಇಪ್ಪುಡು ಆ ಸ್ಟಿಚ್ ಅಂಚ ಅದು ಕುಲ್ಲರೆ ಪೂರ ಕಷ್ಟ ಒಂದಿತ್ತಂಡು ಮಸ್ತ್ ಜನ ಪನ್ಪೇರು ಅಂಚೆನೆ ಕುಲ್ಲೋಡು ಅಂಚೆನೆ ಕುಲ್ಲೋಡು ಯಾನು ಯಾನಂದತ್ತು ಪ್ರತಿ ಒಂಜಿ ಪೊಣ್ಣುಲ ಆ ಕುಲ್ದು ನಮ್ಮ ಫೀಡ್ ಮನ್ಪು ಅತೆ ಆ ಮಸ್ತ್ ಭಂಗ ಬರ್ಪ ನಮ್ಮ ಅಂಚ ಒಂಜಿ ಒಂಜಿ ಕಷ್ಟದ ಒಂಜಿ ಪನ್ಪೇರ್ತುರಿ ಕಷ್ಟದ ಒಂಜಿ ಸಿಚುವೇಶನ್ ಒಂಜಿ ದಾದ ಅನ್ಪುಂಡು ನಮ್ಮ ಪೂರೆಲ್ಲ ಸೈಸ್ ಒಂದು ಫೇಸ್ ಮಂತೊಂದು ಪೋಡ ಆಪುಂಡು ದಾಪಂಡ ನಮಕ್ ಒಂಜಿ ಬಾಲದ ಮೋನೆ ತೂಯಿ ಪೆಟ್ಟಿಗ್ ಎಂಜಿನ ಬೇನೆ ಇತ್ತನೆಲ್ಲ ಪೂರ ಪೋಪುಂಡು ಅಂಚನೆ ಪೆದ್ದಿ ಬೊಕ್ಕಲ ಅಂಚೆನೆ ಪೆದ್ದಿದ ಒಂಜಿ ಬಾಲ್ಯದ ಮೋನೆ ತೂನಗ ನಿಕುಲು ಎಂಚ ಪೆದ್ದಿದರಂದ್ಲ ಒಂಜಿ ಪೇನೆ ಉಪ್ಪುಜಿ ಆ ಬಾಲ್ಯದ ಮೋನೆ ತೂದು ಪೂರ ಪೋಪುಂಡು ಅಂಚನೆ ನಿಕುಲು ಬಾಳಂತಿ ಅದು ಉಪ್ಪುನಗಲ ಯಾನ್ ಪನ್ಯ ಪೂರ ಪ್ರಾಬ್ಲಮ್ಸ್ ಉಪ್ಪುಂಡು ಆಂಡ ಬೇನೆಲ ಉಪ್ಪುಂಡು ಆಂಡ ಬಾಲ್ಯದ ಒಂಜಿ ಗೊಬ್ಬುನ ಪೂರ ತೂನಗ ಐಕುಲು ತೆಲ್ಪುನ ಬುಲ್ಪುನ ಪೂರ ತೂನಗ ನಿಕ್ಲೆಗ್ ನಿಕಲ್ನ ಪೇನ್ ಪೂರ ಮದತ್ ಪೋಪುಂಡು ಅಂಚನೆ ಗಾಯ್ಸ್ ಈ ವಿಡಿಯೋ ಮಸ್ತ್ ಜನಕ್ ಒಂಜಿ ಹೆಲ್ಪ್ ಆವು ಪಂದ್ಯಾನ್ ಎನ್ನುವೆ ಈ ವಿಡಿಯೋನು ಆಯ್ನಾತ್ ಪ್ರೆಗ್ನೆಂಟ್ ವಿಮೆನ್ ನಕ್ಲೆಗ್ ಆವಡ್ ಬಾಣಂತಿ ನಕ್ಲೆಗ್ ಆವಡ್ ಶೇರ್ ಮನ್ಪ್ಲೆ ಎರೆಗ್ ಪೂರ ವಿಷಯ ಗೊತ್ತುಜ್ಜಿ ಈ ಒಂಜಿ ವಿಡಿಯೋ ತೂದಾಂಡಲ ಅಕಲೆ ಗೊತ್ತಾವಡ್ ಮಸ್ತ್ ಜನ ಕಮೆಂಟೆಡ್ ಬರ್ಪುಂಡು ಎಂಕ್ಲೆಗ್ ಅಮ್ಮ ಇಜ್ಜಿ ಪಂದು ಕೊರ್ಪಿನಕುಲು ಇಜ್ಜೆರಿ ಏರ್ಲ ಐಕೋಸ್ಕರ ಎಂಕಲ್ನ ಚಾನಲ್ ಒಂಜಿ ದಾದ ಪಂಡ ನಿಕ್ಲೆ ಗೊತ್ತುಂಡು ಫುಡ್ ಬೊಕ್ಕ ಟ್ರಾವೆಲ್ ಬೊಕ್ಕ ಅಂಚೆನೆ ಇತ್ತೆ ಇನ್ಫಾರ್ಮೇಶನ್ ಕೊರ್ಪಿನಲ್ಲ ಒಂಜಿ ಚಾನಲ್ ಲಕನೆ ಆತಂಡು ನಿಕ್ಲೆಗ್ ಏನಾರ್ ದಾಪಿನಾತ್ ಎನ್ನ ಎಕ್ಸ್ಪೀರಿಯನ್ಸ್ ನಿಕಲ್ನೊಟ್ಟಿಗೆ ಯಾನ್ ಏತ್ ಆಪುಣಾತ್ ಶೇರ್ ಮನ್ಪೆ ದಾಪಂಡ ನಿಕುಲು ಎಂಕಲ್ನ ಫ್ಯಾಮಿಲಿ ಮೆಂಬರ್ಸ್ ಇತ್ತಿಲಕನೆ ಅಂಚಾದ್ ನಿಕಲೆಗ್ಲ ವಿಷಯ ಪೂರ ಗೊತ್ತಾವೊಡು ಎಂಚೊಪ್ಪೊಡು ಎಂಚಿನ ಮತ ಮಲ್ಪೊಡು ಪಂದ್ ಗಾಯ್ಸ್ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದ ಪುಂದೆನ್ವೆ ಇಷ್ಟ ಆದಿತ್ತಿಂದ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲಾಸ್ಟ್ ಬಂದಿಲ್ಲ ಅಂಚನೆ ನಮ್ಮ ಇನ್ಸ್ಟಾಗ್ರಾಮ್ ಫಾಲೋ ಮಂತಿತ್ತು ಜಡ ತಿರ್ತಿರ್ ಬರೋದುಂಡುತ್ತಲೆ ಮ್ಯಾಂಗ್ಳೂರಿಯನ್ ಲವ್ ಬರ್ಡ್ಸ್ ಈ ನಮ್ಮ ಇನ್ಸ್ಟಾಗ್ರಾಮ್ ಫಾಲೋ ಮಲ್ಪ್ಲೆ ಓಕೆ ಗೈಸ್ ನಾನು ನೆಕ್ಸ್ಟ್ ನಿಕಲ್ನ ಕ್ವಶನ್ಸ್ ಪೂರ ಬೈದಂಡು ಆ ಕ್ವಶನ್ ಕ್ವಶನ್ಸ್ ಆನ್ಸರ್ ಇತ್ತೆ ಯಾನ್ ಪೂರಾ ಕಲೆಕ್ಟ್ ಮಂತೊಂದುಲ್ಲೆ, ಪ್ರಿಪೇರ್ ಆವೊಂದುಲ್ಲೆ. ನೆಕ್ಸ್ಟ್ ಗೊತ್ತುಜಿ, ನೆಕ್ಸ್ಟ್ ದೀಪಾವಳಿ ಬರೊಂದುಂಡು ಗೈಸ್. ನೆಕ್ಸ್ಟ್ ಆ ದೀಪಾವಳಿದ ವ್ಲಾಗ್ ಹಿಡ್ದು ಬೊಕ್ಕಲ ಬರ್ರೆಯಾವ್, ಅಡ್ ದುಂಬುಲ ಬರ್ರೆಯಾವ್ ಒಂದು ವಿಡಿಯೋ. ನಿಗಲೆಗ್ ಒಂಜಿ ಚೂರು ದುಂಬೆ ಪನೊಂದುಲ್ಲೆ. ಒಂಜಿ ದೀಪಾವಳಿ ಪರ್ಬದ ಮಾತೆರೆಗ್ಲ ಶುಭಾಶಯನ ಕೊರೊಂದು ಯಾನ್ ಈ ವಿಡಿಯೋನು ಎಂಡ್ ಮಂತೊಂದುಲ್ಲೆ. ಓಕೆ ಗೈಸ್, ನಾನು ನೆಕ್ಸ್ಟ್ the vlog ತಿಕ್ಕುವೆ. ಅತನೆಟ tata, bye.